ನಮಸ್ಕಾರ. ಕೌಂಟ್ ಆ್ಯಂಡ್ ಕುಕ್ ಪರವಾದ ನಿಕ್ಲೆ ಮಾತ ನಮ್ಮ ಉಡಲ್ ಜಿಂಜಿನ ಸೋಲ್ ಮೇಲೆ ಇನಿ ನಮ್ಮ ಮಲ್ತೊಂದಿಲ್ಲ ಆಜಾದ್ನ ಬೀಟ್ರೂಟ್. ದಕ್ಷಿಣ ಕನ್ನಡ ಬಕ ಉಡುಪಿ ಜಿಲ್ಲೆಡ್ ಬೀಟ್ರೂಟ್ ಮಲ್ಪುನ ಕ್ರಮ ಹೆಚ್ಚು ಕಡಿಮೆ ಇಂಚೆನೆ ಸುರುಕಾದ ನೆಕ್ ಬೋಡುಪ್ಪನ ಸಾಮಾನ್ಯನ ಬಗ್ಗೆ ನಮ್ಮ ತೆರೆಯುಂಗ. ಮುಕ್ಕಾಲು ಕಿಲೋ 3 ದೀತಿನಂಚಿತ್ತಿನ ಬೀಟ್ರೂಟ್, 4 ಎಸಳು ಬೆಳ್ಳುಳ್ಳಿ, ಒಂಜೆಡ್ದ ರಡ್ಡು ನೀರುಳ್ಳಿ 3 ದಿನ, ಕಾಲೆಡ್ದ ಅರ್ಧ ಎಲ್ಲಿಯ ಚಮಚೆ ಮಂಜಲ್, ಒಂಜಿ ಎಲ್ಲಿಯ ಚಮಚೆ ಕೆಂಪು ಮುಂಚಿದ ಪುಡಿ, ಅರ್ಧ ಎಲ್ಲಿ ಚಮಚೆ ಸಾಸೇಮಿ. ನಮ್ಮ ಅಟ್ಟಿಳು ಅಂತ ಖಾರ ಜಾಸ್ತಿ ನಿಕ್ಲು ಅಂತ ಕಡಿಮೆ ಕಾಯಿ ಮುಂಚಿ ಪಾಡ್ಲೆ. ಒಂಜಿ ಎಲ್ಲಿ ಚಮಚೆ ದಾತ ಉರ್ದ ಬೇಳೆ, 50 ಗ್ರಾಮ್ಸ್ ದಾತ ಪೆರೆದಿನ ತಾರಾಯಿ, ಒಂಜಿ ಮಲ್ಲ ಚಮಚೆ ದಾತ ಬೇಸೊಪ್ಪು ಫ್ರೆಶ್ ಇಲ್ಲಡೆ ಆತಿನ, ರುಚಿಗೆ ತಕ್ಕ ಉಪ್ಪು, ಮುಟ 25 ml ತಾರಾಯ್ದ ಎಣ್ಣೆ. ಎಲ್ಲಿಯ ಟ್ರಿಕ್ ಪಸ ಎತ್ತಿನ ಬೇಸೊಪ್ಪನ್ನು ಸುರುಟೆ ಖಾಲಿ ಬಣಲೆಡು ಪೊತ್ಪೊಂಗ ಐಡ್ದಾತ್ರ ಎಣ್ಣೆ ಪಾಡ್ನಾಗ ಅಂಚಿ ಇಂಚಿ ರಟ್ಟುನ ಸಂದರ್ಭ ಪೂಜಿ ಇತ್ತಂತೆ ಎಣ್ಣೆ ಮೈಪ್ಲೆ ಇತ್ತಂತೆ ಎಣ್ಣೆ ಬೆಚ್ಚ ಅವನಾಗ ಸಾಸೆಮೀನು ಪುಡಪ್ಲೆ. ಸಾಸಮಿ ಪುಡ ಒಂದು ಬನ್ನಾಗ ಉರ್ದ ಬೇಳೆನ ಪಾಡ್ಲೆ. ಅಂಚೆನೆ ಬೆಳ್ಳುಳ್ಳಿ, ಬೆಳ್ಳುಳ್ಳಿ ಒಂತೆ ಬಾಡೊಂದು ಬನ್ನಾಗ ನೀರುಳ್ಳಿ, ನೀರುಳ್ಳಿ ಒಂತೆ ಬೇಗ ಕಾಯರೆ ಸುಲುವಾದ ಒಂತೆ ಉಪ್ಪು. ಇತ ಕಾಯಿ ಮುಂಚಿನ ಬಿರ್ಕಲೆ ಮಂಜಲ್, ಕೆಂಪು ಮುಂಚಿದ ಪುಡಿ, ಇದೆಲ್ಲಾಕ ಕಾಯಿ ದಿನಂಚಿತ್ತಿನ ಮಿಶ್ರಣಗೂ ಬೀಟ್ರೂಟ್ ಪಾಡ್ಲೆ. ಒಂದು ಕ್ಯಾಬೇಜ್ ಆಜಾಯ್ಲಕ್ಕತ್ತು ಒಂತೆ ನೀರು ಪಾಡೋಡು ಹಾಕೊಂಡು ಬೀಟ್ರೂಟ್ ಬೇತೆ ತರಕಾರಿದಲಕ ಬೇಗ ಬೇಯ್ಪುಜಿ ಅಂಚಾದ ಮುಚ್ಚಲೊಡು ಗಚ್ಚ ಮುಚ್ಚದು ಬೇಯ್ಪಲೆ. ಇತ್ತೆ ಪಿರೇದ್ನ ತಾರಾಯನ ಬೆರ್ಕದು ಲಾಯ್ಕ್ ಮಿಕ್ಸ್ ಮಲ್ಪ್ಲೆ. ನೇರ ಸಂಪೂರ್ಣ ಆಜ ಮುಟ್ಟ ಬೀಟ್ರೂಟ್ ಬೆಯ್ಯ ಮುಟ್ಟ ಬೇಯ್ಪಲೆ. ಹೇ ಬೀಟ್ರೂಟ್ ಡ್ರೈ ತಯಾರಾತನು. ಬೇಳೆ ಸಾರ್ಲ ಬುಲಂತ ನುಪ್ಪು ದೊಡ್ಡ ಬಲಸಿಯರಡ ಗಮ್ಮತ್ತದವನ ಸಾಪುಂಡು. ನೆಟ್ಟು 100 ಗ್ರಾಮ್ಗೆ ಸುಮಾರು 121 ಕಿಲೋ ಕ್ಯಾಲರೀಸ್ ಉಂಡು. ಇಂಚಿನ ನನಲಾತ್ ರೆಸಿಪಿಗಾದ ಕೌಂಟ್ ಆ್ಯಂಡ್ ಕುಕ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ನಿಕ್ಲೆ ಇಷ್ಟ ಆಂಡ ಥಮ್ಸ್ ಅಪ್ ಕೊರ್ಲೆ.